ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ಅಪ್ಪು ತುಳು ವಿಲಾಸ್ ಮಾತ್ರೆಗ್ಲಾ ವೆಲ್ಕಮ್ ವೆಲ್ಕಮ್ ಇನಿ ದಾದಾಪುರ ಇನಿ ದಾದ ಬಂಡ ಹಾ ಚೈಲ್ಡ್ಹುಡ್ ಮೆಮೊರಿ ಚೈಲ್ಡ್ಹುಡ್ ಎನ್ನ ಕಿನ್ನಿಪ್ಪನಗದ ಮಲ್ಲ ಮುಟ್ಟದ ಕಿನ್ನಿಪ್ಪನಗದ ಮಲ್ಲ ಮುಟ್ಟಗದ ಕಿನ್ನಿಪ್ಪನಾಗ ಚಡ್ಡಿ ವಾಡೊಂದಿತ್ತುಜಿ ಇಂತ ಚಡ್ಡಿ ವಾಡುವ ಆತ ಬಕದಾದ ಅಂಚತ್ತೆ ಬಾಬುಗ್ಲ ತಲಕೆ ಆತುಂಡು ಚಡ್ಡಿ ವಾಡ್ಜಿತ್ತೆ ಗೊತ್ತುಂಡ ಚೈಲ್ಡ್ಹುಡ್ ಮೆಮೊರಿ ಪಂಡ ಕಿನ್ನಿಪ್ಪನಗೆ ಅಂಗನವಾಡಿಗೆ ಪೋತುನ ದಾದಾಪುರ ಅಪ್ಪ ಇಪ್ಪನತ್ತ ಜೋಕ್ಲಿಗೆ ಅನ್ಯಾಯ ಜಾಸ್ತಿ ಅದ ಫ್ರೆಂಡ್ಸ್ ನಗ್ಲ ಪುದರ್ ಬುಚ್ಚಿನ ಅವಕ್ಕೆ ಆಯ್ತಾ ಪಲ್ಲೆ ಪಂಡ ಎಂಕ್ಲಿಗೆ ಅಂಗನವಾಡಿ ಗೊತ್ತು ಅಂಗನವಾಡಿ ಜಾಸ್ತಿ ದೂರ ಇತ್ತುಜಿ ಕೈತಲ್ ಇತ್ತನ ಕೈತಾಲ ಇತ್ತಂಡು ಕೈತಲ್ ಬಂಡ ಬಾರಿ ಕೈತಾಲ ಹತ್ತು ಒರಿಯರಿ ಎಂಗ್ಲೆ ಬಾರ ಇಜ್ಜಿ ಏರ್ ಕಡ ಅಂಗನವಾಡಿ ಕುಲ್ಲೇದು ಜಾಸ್ತಿ ಇದ್ದಾದ ಬಂಡ ಎಂಕ್ ಅಂಗನವಾಡಿ ಪೋಪುನ ಮಂಡೆ ಬೆಚ್ಚ ಆಪೇದು ಅರೆಗ್ ಮಲ್ಲ ಇಲ್ಲಡಂಡ ಗೊಬ್ಬರ ಆಪೇದುಂಡೆ ಇಲ್ಲ ಲಾಯ್ ಗೊಬ್ಬರ ಆಪೇದನ್ನ ಫ್ರೆಂಡ್ಸ್ ನಾಗಲ್ ಪಂಡ ಏನ ಗೊತ್ತುಂಡ ಮುಲ್ಪೊಂಜಿ ಎಂಕಲ್ನ ಕೈತಾಲ್ ಇಲ್ಲಾಡು ಓಕೆ ಒಂಜಿ ರಡ್ಡಿ ಇಲ್ಲಾಡು ಪಂಡ ಎಂಕಲ್ನ ಏಜಿದಾನೆ ಜೋಕ್ಲಿ ನಾವು ಲಾನ್ ಜೋಕ್ಲಿ ವಾ ಹಾತ್ ಜೋಕ್ಲಿತ್ತೆರ ಒಂಜಿ ಮೂಜಿ ಇಲ್ಲಾಡು ಒಂಜಿ ದೂರ ಅಂಡ ಎಲ್ಲ ಬರ್ಪೆದೆ ಅಂಚ ಒಂಜಿ ಎಂಕಲ್ನ ಏಜಿದಾನೆ ಡಿಫರೆನ್ಸ್ ಪಂಡ ಒಂಜಿ 2-3 ವರ್ಷ ಅಂಚ ಡಿಫರೆನ್ಸ್ ಅಂಚ ಅತ್ತೆ ಪಂಪನಾಗೇನು ಒಂಜಿ 2-3 ವರ್ಷ 4 ವರ್ಷ ಬರ ಡಿಫರೆನ್ಸ್ ಇಪ್ಪು ಅಂಡ ಕೈತಾಲ್ ಒಂಜಿ ಸೇಮ್ ಏಜ್ ಲೆಕ್ಕ ಸೇಮ್ ಏಜ್ ಅಂಚ ಎಂಕ್ಲೆ ಪುರ ಸೇಮ್ ದಡ್ಡಿತ್ಲಕ ತ್ಯಾ ನಮ್ಮ ಅಂಡ ನಿನ್ನ ಸೇಮ್ ಏಜ್ ಅಂಚ ಎಂಕ್ಲೆ ಗೊಬ್ಬರ ಪುರ ಲಾಯ್ಕ ಆಪೆದು ಅಂಡ ಒಂಚೂರು ಎಲ್ಲೇ ಯಾನೇನ ತೋಜುಂಡು ಎಲ್ಲಿ ಇರಿ ಎಲ್ಲಿ ಇತ್ತರಲ್ಲ ಅನ್ಯ ಜಾಸ್ತಿ ರೇಗಿ ಅನ್ಯ ಜಾಸ್ತಿ ರೀಗ ಅಕ್ಲ ಪುರ ಅನ್ಯಾಯ ಮಲ್ಪೇದು ಜರ ಅಗ್ಲ ಭಯಂಕರ ಎತ್ತೇರು ಅಕ್ಲ ಅನ್ಯಾಯ ಭಯಂಕರ ಎತ್ತಿರಿಗ ಅಪ್ಪ ಅಂಗನವಾಡಿ ಪೋಪು ನೋಡು ಬಾರಿ ಜಿಲ್ಲ ಅಮ್ಮ ಲೆತ್ತಂಪ ಎರಡು ಕುಲ್ ಏನನ್ನು ಪುರ ಅವ್ರು ಕುಲ್ಲದೆ ಬರ್ಪೇದ್ರಿ ಅನಿ ಹೆಂಚಿನ ಪುಲಿಪ್ಪುನು ಮಾರೆ ಕೇರ್ನ ಬುಡ್ದು ಬರ್ಪುನೆ ಮಾಮಿ ಲೆತ್ತಂಪ ಎರಡ ಆರ್ನೊಟ್ಟಿಗೆ ಪಿರ ಅರ್ಪೇದೆ ಆರು ಪಾಪ ಬಂಡ ಏನಪ್ಪ ನಮೆಗ್ದಿ ಆರು ಪಾಪ ಬುಲ್ತೆನಾರೆ ಬೇಜಾರ ಜಾಸ್ತಿ ಬಂಡ ಆರೇನಂದು ಮನಸ್ಸು ಬಂಡ ಮಲ್ಲಿಗೆದ ಮನಸ್ಸು ತಕ್ಕ ಮಲ್ಲಿಗೆನ ಸೇವಂತಿಗೆ ಒಟಾರಂಜಿ ಮನಸ್ಸು ಒಂಜಿ ಮೈನಸ್ ಮೈದಾನ ಆರು ಲೆತ್ತಂಪ ಎರಡ ಅಂಗನವಾಡಿಗೆ ನಮ್ಮ ಆರ್ನೊಟ್ಟಿಗೆ ಪಿರ ಒಕ್ಕ ಎರಲ ಲೆತ್ತಂಪ ಎರಡ ನಮ್ಮ ಅಂಗನವಾಡಿ ಬಾಕಿ ಬುಲ್ತೊಂದೆ ಬಾಕಿ ಹೆಂಗ್ ಕೊಂಚ ಭಯಂಕರ ಡೌಟಿಯೇ ಇಡು ಜೀವನದ ಜೀವ ಗುಜ್ಜೆ ಬರೋದು ಇಪ್ಪರು ಇನ್ನು ಜೀ ಗುಜ್ಜಿ ಮಾತ್ರ ಬಟಾಟೆ ಟೊಮೆಟೊ ಅರ್ಪಣೆ ಜೀವನಡು ಎನ್ನ ಜೀವನಡು ಪೂರಲ್ಲ ಬರ್ಪುಂಡು ಆರ್ನ ಜೀವನಡು ಭಯಂಕರ ಮಾರೆ ಜೀ ಗುಜ್ಜೆ ಬಟಾಟೆ ಟೊಮೆಟೊ ಪೂರ ಬರ್ಪುಂಡು ಏಕ್ಲೆ ಕಚಿಪ್ಪು ಒಂಜಿ ಮಂಡೆ ಚಿಜ್ಜಿ ಜೀವನದಲ್ಲಿ ಜೀ ಗುಜ್ಜೆ ಅಂಗನವಾಡಿಗೆ ಅಂಚೆ ಒಂಜಿ 10 ದಿನ ಪೋತೇನೆ ಬಂಗ್ಮಗು 10 ದಿನ ನಮ್ಮನ್ನ ಅಂಚನೆ ಕ್ಲಾಸ್ 10 ದಿನ 10 ದಿನ ಇರ ಎಂಕ್ ಡೌಟ್ ಏನು ಗೊತ್ತುಂಡ 1ನೇ ಕ್ಲಾಸ್ 10 ದಿನ 2ನೇ ಕ್ಲಾಸ್ ಕರೆಕ್ಟ್ ಬೋತಾವ ಅವು ಕರೆಕ್ಟ್ ಬೋತಾರ ಅಪ್ಪಗ ಸ್ವಲ್ಪ ನಮ್ಮ ಬುದ್ಧಿ ಬೆಳವಣಿಗೆ ಆದಿ ಸ್ವಲ್ಪ ಬುದ್ಧಿ ಬೆಳವಣಿಗೆ ಸ್ವಲ್ಪ ಬಂಡ ಜಾಸ್ತಿ ಅಂತ ಸ್ವಲ್ಪ ಬಂಡ ಜಾಸ್ತಿ ಮಿತ್ ಬಯಲಕನೆ ಒಂಚಿ ಐ ಅವಂತ ಉದ್ದದ ಅಂಚನೆ ಬುದ್ಧಿ ಇಲ್ಲ ಚೂರು ಉದ್ದದ ಬುದ್ಧಿ ಎಲ್ಲ ಜಾಸ್ತಿ ಉದ್ದ ಯಾನ್ ಭಯಂಕರ ಜೋಕ್ಸ್ ವಾತಿರ್ವರ ಅನ್ನತೆ ಇರು ಕಾಮಿಡಿ ಅಂತ ನಿಪರ ಅನ್ನದೆ ನಿಜಪ್ಪ ಅಂತ ಬೊಕ್ಕ ಎನ್ನ ಕೆಲ ಉಂಡು ಬೊಕ್ಕ ಬಂಡ ಅಂಗನವಾಡಿಗೆ ಅಲ್ಪ ಅಂಚೆ ತೋಡುಂಡು ಮಾರೆ ದುಂಬ ಪಾಪ ಪೂರ ಇತ್ತು ಚಪ್ಪಲ್ ಬಲ್ಲಡು ಓಪುನು ಕೊಡೆ ಬಲ್ಲಡು ಓಪುನು ಮಲ್ಲಾಗ್ಲು ಪೆದ್ದಿದ ಕೊರ್ಪೆದಿರು ಬಲ್ಲಡು ಪೋಂಡ ಅನ್ಯಾಯ ಜಾಸ್ತಿ ಆತ ಪುಸ್ತಕ ಬಲ್ಲಡು ಓದ್ತುಜಿ ಅಂಚತ್ತ ಅವನ ಇರೋದು ಅನ್ಯಾಯ ಜಾಸ್ತಿ ಆತ ಅಂಚ ಬೊಕ್ಕೋರ ಇಲ್ಲಡ ಅಜ್ಜಿಗೆ ನಾವು ಪೆಟ್ಟಿಗೆ ದಾದನ ಎತ್ತು ದಡೆ ಮರತ್ತ ದೆತ್ತಾಕದನ್ನು ಮಂಡೋಗು ಮಂಡೆಗು ಯಬ್ಬಾ ಇರೆ ನಿರ್ಜರ ಯಾನ್ ಎಲ್ಲೇ ಐತೆ ದಾಯಿ ನೆರ್ಪುನು ಆತೆಲ್ಲೆಂದು ಕೋರ್ದ ಕಿನ್ಯ ಆತೆಲ್ಯ ನಿಕ್ಲ ಸ್ವಲ್ಪ ಮನೆ ಇತ್ತಿನ ಬಾರಿ ಬಾತಿರ್ ಇಲ್ಲ ಎಂಚಿನ ಕೋರ್ದ ಕಿನ್ಯ ಆತೆಲ್ಯ ಒಂಚೂರು ಕಾಮಿಡ್ಲ ಬೋಡಿಯಾ ಬೊಕ್ಕ ಅಜ್ಜಿಗೆ ಮಂಡೆ ಚಾಂಡ್ ಮಾರೆ ದಕ್ಕದ ಆತಂದು ದಾದ ಅನ್ಪುಂಡು ಈತ ಮಲ್ಲ ಒಂದು ಆದಿತ್ತು ಗುಲ್ಲೆದ ಲೆಕ್ಕ ಮುಂಡೂರು ವೈಟ್ ನೆಟ್ ಆಯ್ತಲ್ಲ ಅಲ್ಲ ಜಪ್ಪ ಗೊತ್ತಾಡ ಪೂರ ಅದು ಬಾರಿ ಪಾಪದ ಮಾತ್ರ ಎಲ್ಲಿಪ್ನಾಗೆ ಏನು ಈತ ಮಲ್ಪನಾಗಿರ್ ಪಾಪ ಒಂದು ಎರಡು ಬನ್ವೇರ ಕಮ್ಮಿಂಟು ತೆರಿಪಲೆ ಬನ್ನಿಕ್ಲ ಇತ್ತ ಪಾಪದ ಎಂದು ಈರು ಅಪ್ಪ ಗಂಚ 5 ಬೊಕ್ಕದಾದ ಗೊತ್ತುಂಡ ಒಂಜಿನೆಗ್ ಸೇರಿ ನಂದು ಅಂಗನವಾಡಿಗೆ 10 ದಿನ ಪೋಯೆ ಅದು ಕೆಲವು ಪೂರ ಎಂಕ್ ನೆನ್ಪಿಜ್ಜಿ
ಅಂಚಿನಂತೆ ಪಂತೋಲಿ ಇತ್ತೆ ಇರು ಪನೊಂದಿತ್ತಾರೆ ಇರ್ನ ಅವು ಏನ್ ಗೋಣಿ ದಡಿಕ್ ಬುರ್ದೆ ಅವು ಒಂಜುಂಡು ಗೋಣಿ ದಾಡಿக்கு ಬುರ್ದು ಅವು ಎಂಚ ಗೊತ್ತುಂಟಾ ಅವು ಪಂಪ ಒಂಜಿನ ಯಾನು ಅವು ಪಂಡ ಒಂಜಿನ ಇತ್ತೆ ಅಂಗನವಾಡಿ ಉಳ್ಳೆ ಇತ್ತೆ ಇರು ಇತ್ತೆ ಅಂಗನವಾಡಿ ಪೋಪುನ ಏನ್ ಅಂಗನವಾಡಿ ಪೋಂದುಲ್ಲರು ಎಲ್ಲೆ ಬಾಲೆ ಎಲ್ಯ ಬಾಲೆ ಎಲ್ಲಿ ಅತ್ತು ಅಂಗನವಾಡಿಗೆ ತೋರ್ಸೋಕು ಜಾಯಿನ್ ಅಲ್ಪೇರು ಒಂಜಿ 5 ವರ್ಷ ಇಪ್ಪು ದುಂಬು ಪೂರ ಬೇಗ ದೆತ್ತೊಂದು ಇತ್ತೊಂಜಿ 7 ವರ್ಷ ಆಡ್ ಬಂದ್ಪೇರಿ 7 ವರ್ಷ ಅಪ್ಪಗೆ ನಾನು ದೆತ್ತೊಂದನ ಅತ್ತು ಯಾನ್ ಪೋದು ವರ್ಪೆ ಅಂಚತ್ ದೆತ್ತೊಂದನ ಪಂಡ ಅವ್ಲೆ ಕುಲ್ಲೋಡಿತ್ತು ಅಂದವು ಸರಿ ಅತ್ತ ಕಡಪ್ರ ಇದ್ರು ನಮ್ಮ ಅಂಗನವಾಡಿ ಗಂಡ ಅಪ್ಪಗ ಬೊಕ್ಕ ಒಂಜಿನೆಗ್ ಪಾಡಿ ಅಪ್ಪಗ ಹೆಡ್ ಮಾಸ್ಟ್ರು ನಮ್ಮ ಅಂಕಲ್ ಒಂಜಿ ಟೀಚರ್ ಇತ್ತಿರು ಬಾರಿ ಜೋರ್ದಾರ ಆರ ಪುದಾರ್ ಪುರ ಪನ್ಪಿಜಾನ್ ಬಿಡ್ತಿ ಟೀಚರ್ ಪುದರ್ ಬರ್ಚಿ ನಮಕ್ ದೈ ಗೊತ್ತುಂಡ ಅವು ಆಕ್ಲ ತಗೊಂಡಿ ವಿಡಿಯೋಸ್ ಪುರ ಅಪ್ಪಗ ಮುಗುಲ್ ಪುರ ಅಪ್ಪಗ ಮಾಮಿಗ ಮ್ಯಾರೇಜ್ ಆದಿತ್ತಜ್ಜಿ ಪಪ್ಪನ ಮೆಗ್ದಿಗ್ ಅಗ್ಲ ಒಂಡೆ ಕೇಕ್ ಪೂರ ಕೇಯಿ ನಟ್ಟಿ ಪೂರ ಪೋಪೆರತ್ತ ಅಪ್ಪಗ ಹರಿ ಪೂರ ಗಮ್ಮತ್ ಮರ 50 ಕಿಲೋ ಹರಿ ಆಗಲ್ ಇರುವೆರ್ನ 1 ಕ್ವಿಂಟಲ್ ಹರಿ ಅಮ್ಮನ 50 ಕಿಲೋ ಮಾಮಿನ 50 ಆಗಲ್ ತುಂಬಂದು ಅರ್ಪಣ ಒಡೆ ಮುಟ್ಟ ಗೊತ್ತುಂಡ ಅವಳು ಒಂಜಿ ರೋಡ್ ಉಂಡು ಅಪ್ಪಗ ಇಂಚಿ ರೋಡ್ ಇತ್ತಜ್ಜಿ ಇಂಚಿ ರೋಡ್ ಇತ್ತು ಅಡೆ ಗಾಡಿ ಹಿಡ್ಕೊಂಡು ಅಂತ ಮಾಡಿದೆ ಬೊಕ್ಕ ಮಗು ತುಂಬಂದು ಅರ್ಪಣ ಓಕೆ ಸುರಕ್ ಮಾಮಿ ತುಂಬಂದು ಅತ್ತೇರು ಅವ್ಯಾನ್ ಫಸ್ಟ್ ಒಂಜಿನಾಗದನ ಸರಿ ಅಪ್ಪಗ ಕೊಂಚ ಮಗ್ಗಿ ಉಸ್ಸಾಗ ಎತ್ತು ಕೊಡ್ದು ಇತ್ತೇರು ಪೊಸ ಅಪ್ಪನ ಹಾ ಮಗ್ಗಿ ಉಸ್ಸಾಗ ಆನೆ ಎತ್ತು ಕೊಡ್ತನು ಮಗ್ಲು ಆನೆ ಯಾರಿಗೋನ ಅಪ್ಪನ ಆಗ್ಲು ಎಂಕ್ ಮಗ್ಲು ತೋಜಿ ಹೊಡಾದ್ರು ಮಗ್ಗಿ ಉಸ್ತಾಗ ಮಗ್ಲು ಹರಿ ತುಂಬಂದು ಬರೋಂದುಲ್ಲೇರು ಮಾಮಿ ದುಂಬು ಬತ್ತೇರು ಅಮ್ಮ ಅದು ಪಿರಾಡಿತ್ತೇರು ಯಾನ್ ಮಗ್ಗಿ ಬುಸವಾದ ಮಗ್ಗಿ ಬುಸಲೆ ಪೊಸಾತು ತೋಜಪ್ಪ ಹೊರ ಹೋತು ಮಾಮಿ ತುಯ್ಯರು ಹರಿತ ಗೋನಿ ಪಾಡಿಯರು ಆಯ್ತ ಬೇರೆ ಕಮ್ಮ ಇತ್ತೇರು ಅಮ್ಮಗ ಮಗ್ಗಿ ಬುಸಾಗ ತೋಜಪ್ಪನ ಪುರ್ಸೋತಿ ಜಾರ್ ಹರಿತ ಗೋನಿ ಪಾಡ್ದಾತನು ಮಂಡೆ ಹಿಡ್ದು ಯಾನ್ ಹರಿತ ಗೋನಿದ ನಡು ಊಟು ಒಂಜಿ ಗೋನಿ ಸುರುಕ್ ಪಾಡ್ದೇರ ಆಯ್ತ ಮದ್ದೊಡಿ ಯಾನ್ ಆಯ್ತ ಮೇಲ್ಡು ಕೂಡ ಹರಿ ಅಂಚೆ 1 ಕ್ವಿಂಟಲ್ ಹರಿ ಯಾನ್ ಅಪಗ ತುಂಬುದೆ ಒಂಜಿನ ಕ್ಲಾಸ್ ಹೋನಾಗ 1 ಕ್ವಿಂಟಲ್ ಹರಿ ಯಾನ್ ತುಂಬುದೆ 2 ದಂಡಲ ಅವ 2 ಲಾಂದಿಯಾ ಈರೊಂಜಿ ಗ್ರೇಟ್ ಮಾರ ನರಮನಿ 1 ಕ್ವಿಂಟಲ್ 1 ಕ್ಲಾಸ್ ತುಂಬುದ 1 ಕ್ವಿಂಟಲ್ ಹರಿ 1 ಕ್ಲಾಸ್ 2 ಕ್ವಿಂಟಲ್ ತುಂಬಡಿ ಇಜ್ಜಿ ಐದಕ್ಕ ಗೋನಿ ದಾಡಿಕ ಬೂರ್ದು ಜಾನ್ ತಗೊಂಡೆ ಎಂಕ ಅವೇ ಬಂಜಾರ ಆತು ಮನ್ನ ಮಗ್ಗಿ ಪುಸ್ತಕ ಓಡೆ ಹೋತುನ್ ಗೊತ್ತಿಜ್ಜಿ ಬಕರಪ್ಪ ಗೋಣಿ ದೆತ್ತೇರು ಮಾರ ಇರೆ ಕೊನದ ಬರ ಹತ್ತು ಜರಕ್ಲು ಅಮ್ಮನಗೆ ಏರು ಓಡೆ ಕೊನದ ಒಬ್ಬನು ಅವು ಆಡಿಟು ಬುದ್ದರ್ ಆಡಿಟು ಗೋಣಿ ಒಯ್ತೇರು ರಪ್ಪ ಅಂಚೆ ಒಂಜಿ ಬತ್ಕೆ ಬಕ್ಕ ಐದು ಬೊಕ್ಕವೆ ಒಂಜಿನ ಕ್ಲಾಸಲ್ಲಿ ಎಲ್ಲ ಬರಿತಿಲ್ಲದ ಒಂಜಿ ಫ್ರೆಂಡ್ ಆಯ್ತು ಯಾ ಒಂಜಿ ನಂಡ 2 ನಡ 3 ನಡ 4 ನಡದ ನೆತ್ತೆ ಒಂಚೂರು ಆಯಲ್ ಒಂಚೂರು ಒಂದತ್ತ ಏನಾದ್ರು ಮಲ್ಲಲ್ಲೇನೆ ಓಕೆ ಓಕೆ ಎಂಕ್ಲು ಒಟ್ಟು ಶಾಲೆ ಪೂನಾಗ ಅಲ್ಪ ಬಲ್ಲೆ ಪೂರ ಜಾಸ್ತಿ ಆಯ್ತು ಆಯ ಮಾರ ಪಿರ ಆಯ ಏನಾರು ದುಂಬ್ ಬತ್ತದ ಬಲ್ಲೆ ಕುಲ್ದುನು ಏನಾರು ಬುರ್ದು ಆತು ಎಂಕು ಬೆಚ್ಚ ಹಣ್ಣು ಮಾರ ಅವ್ರಿಗೆ ಬರೋಡೆ ಅಂದ ಸರಿ ಇದು ಬೆಚ್ಚಣ್ಣದ ಅಪ್ಪ ಚಪ್ಪಿನ ಮಿಯರ ಅನ್ಪುನಾಗ ಏನೆ 5 ಜನ ಮೇಲೆ ನಾವು ನಾನು ಬುಡ್ದೆ ಬತ್ತು ನಾವು ಯಾನು ಬತ್ತೆ ಊರಿಗೆ ಬತ್ತೆ ಸೀದಾ ಬರ್ನಾಗ ಬಲ್ಲೆ ಹಿಡ್ಕೊಲೋ ಒಂದು ಎಂಕು ತೋಜಿಂಡು ಅಂದಿ ಆಯ್ತು ಎಲ್ಪ ಅನ್ಪುನಾಗ ಏನು ಒಂಜಿ ಕಲ್ಲು ದೆತ್ತಕ್ಕೆ ಆಯ ಕಲ್ಲು ಬೂರ್ದು ನೋಡಿ ಗೊತ್ತುಂಡ ಇಡ್ಡೆ ಕನ್ನಡ ಚೂರು ಮಿತ್ತಿಟ್ಟೆ ನಾವು ಅನ್ಪುನು ಅಡ್ಡೆ ಅಡ್ಡೆ ಬೂರ್ದು ಇತ್ತೆಲ್ಲ ಹಚ್ಚುಂಡು ಹಾ ಚೂರು ತಿರ್ತು ಬೂರ್ನಂಡ ಆಯ್ನ ಕನ್ನಗ ಇತ್ತೆಲ್ಲ ಉಂಡು ಹಚ್ಚಿ ತೂನಾ ತೆಲ್ಕೆ ನಿಜ್ಜ ಅಪ್ಪಗ ಅಜ್ಜಿತ್ತೇರನ್ನ ಅಜ್ಜಿದಾದ ಒಂಡೇರು ಹಾಕೊಡ್ಚಿಂದು ಹತ್ತು ಅವು ಆಯನ ಅಪ್ಪ ಬನ್ನಿ ಬಾಲೆಗೆ ಹಾಕೊಡ್ಚಿಂದು ಕಲ್ಲು ದಕ್ಕದನೇ ಆನೆ ಆಯ್ ಕಲ್ಲು ಬೂರ್ದುನತ್ತ ಆಯನ ಅಪ್ಪ ಬಂದ್ಪುನು ಆಯ್ಗ ಹಾಕೊಡ್ಚಿ ಆಯ್ ಗೊತ್ತು ಜತ ಎಲ್ಲಿ ಆಯತ್ತ ಅಂದು ಅಂಚ ಆಯನ ಕಣ್ಣೊಂಜಿ ಓರಿಂಡು ಮಾರ್ರೆ ಕಣ್ಣು ಗೊತ್ತು ಫ್ರೆಂಡ್ಶಿಪ್ ಅಂಟ ಜೇನು ಗುಡಿತ್ಲ ಕುಲ್ಲರ ಜೇನುಗೂಡು ಬೊಕ್ಕೊಂಜಿ ಎಂಕ್ಲ ಜೇನುಗೂಡು ಇತ್ತು ಎಂಕ್ಲೊಂಜಿ 3-4 ಜನ ಎಂಕ್ಲೊಂಜಿ ಗೂಡು ಕಟ್ಟೆದ ಈ ಜೇನುಗೂಡು ಬನ್ನಾಗ ಎಂಕ್ ನೆನಪಾಂಡು ಗೂಡು ಬಣ್ಣ ಎಂಕ್ಲ ಇಲ್ಲು ಮಲ್ಪನ ಮರಲ್ ಇಲ್ಲು ಕಟ್ಟರು ಕಂಬ ಪುರ ಕೊಣತ್ತದ ಐಕ್ ಇಲ್ಲು ಪುರ ಕಟ್ಟು ಎಂಕ್ಲ ಅಂದೇವ್ದತ್ತು ಎಂಕ್ಲು ಎಡ್ಡೆ ಮರತ್ತ ಯಾನಿತ್ತೆ ಪಂದೆನ ಯಾನ್ ನನ್ನ ಬಂಡು ನಿಕ್ದ ತೇರದ ಅಂದತ್ತು ಪೂರ ಎಂಕ್ಲೆ ಗೊತ್ತಿಪ್ಪು ಒಯ್ತ ಮರ ಇಲ್ಲ ಪೂರ ಅಂಚನೆ ಅಂತ ಒಂಜಿ ದಿನ ಎಂಕ್ಲು 3 ಜನ ಏನ 2 ಫ್ರೆಂಡ್ಲ ಯಾನ್ಲ ಇಂಚಿದ ಗುಡ್ಡೆ ಉಂಡಿತ್ತೆ ಮತ್ತೆ ರಬ್ಬರ್ ತೋಟ ಆತಂಡ ಗುಡ್ಡೆ ಉಂಡು ಈ ಸೈಡ್ ನಮ್ಮನ ಇಲ್ಲದ ಲೆಫ್ಟ್ ಸೈಡ್ ಐಟ್ ಒಂಜಿ ಮರ ಕಡ್ತ ಲಾಯ್ಕದ ಮರ ಸರ್ತ ಇತ್ತುಂಟು ವರ ಎಂಕ್ಲೆ ಬೋರ್ಡ್ ಆತನಲ್ವೇ ಸರ್ತದ ಮರ ಬೋರ್ಡು ಕಟ್ಟು ಪಾಟಿ ಅದನ್ನ ಪೂರ ತುಂಬೊಂದು ಬತ್ತ ಆಯ್ತ ಮೇಲ್ಡೆ ಪೂರ ಇಟ್ಟದನದ ಅದ ಗೊತ್ತಿಜ್ಜಿ
ಇಡೀ ಒಂತೆ ಪೊರ್ತಾವೆ ಇಡೀ ಕೈ ಕಾರ್ಡ್ ಪೂರ ಎನ್ನ ಕೈ ಕಾರ್ಡ್ ಬೊಕ್ಕಲ ಜಾಸ್ತಿ ಅಗ್ಲ ಕಡಿಮೆ ഞാൻ ആയിട്ട് മേളിൽ ಪುರ ಇಡ್ದು ನಂದು ಎಂಗ್ಲೆ ಇಲ್ಲಡೆ ಒತ್ತಿಬೇಕು ಗೊತ್ತು ನೀವು ತೇರೆದ ಕಡ್ತೊಂಬೋದು ಬೋಡ ಮಾರೆ ಆ ತೇರೆದ ದೇವರೇ ಆ ತೇರೆದ ಅವು ಕಾರಡು ಪುರ ಎತ್ತುಂಡು ಮಸ್ತ್ ಇತ್ತುಂಡು ಅವು ಏನು ಹಾಕೊಂಡು ಅವು ಪೊತ್ತಿಲೆಕ್ಕ ಒಂದು ಹಾಪನತ್ತೆ ಬೊಕ್ಕ ಚೋಳಿ ಬೊಪ್ಪನತ್ತ ಚೋಳಿ ಪೋದಿತ್ತು ಜಿ ಮನ್ಪೆ ಅವು ಎಂಗಲ್ ಪೊಪ್ಪನಕಲ್ನ ಕುಟುಂಬದಿಲ್ಲಾಡು ಇಲ್ಲಿ ಅವು ಭೂತ ಪುರ ತಂಬಿಲ ಅಂದಿತ್ತುಂಡು ಅವಳು ಅಂಚಿ ಪೋನಾಗ ಅವಳು ಜೀಪುಡು ಪೋಡು ಫುಲ್ಲು ರಶ್ ಆಪುಂಡು ಜೀಪುಡು ಯಾನ ಪಪ್ಪನಟ್ಟು ಕುಲು ಅಂದಿತ್ತೆ ಫುಲ್ಲು ರಶ್ ಅಂಡತ್ತ ಜೀಪುಡು ಏನನ ಒಂದು ಕಾರ್ ಏನನ ತಾಗದು ಚೂಲಿ ಜಾರ್ದು ಪೋಂಡು ಸತಿ ತೆಲ್ಪೈ ಚೂಲಿ ಜಾರ್ದು ಪೋತುಂಡು ಅಂಚಿನ ಪುರ ಇತ್ತೆಲ್ಲ ಕಲೆ ಉಂಡು ಕಾರಡು ಸೇರದ ಓಕೆ ಕಲೆ ಅವು ಕಲೆ ಉಂಡು ಇವು ಓಕೆ ಉಂಡ ಸೈಕ್ ಬನ್ನಿ ಐದು ಬೊಕ್ಕ ನೀನು ಮೆಮೊರಿ ಪಂಡ ಎಲ್ಲಿಪ್ಪನಾಗ ಎಂಕಲು ಏನ ಮನ್ ಪೇರು ಇತ್ತೆ ಓರಿ ನಾಡ್ನು ಬೊಕ್ಕೋಯಾಗ ತಪ್ಪದ ಗುಲ್ಲುನು ಪುರ ಎತ್ತನ ಮುಟ್ಟಾಟ ಅತ್ತು ಕಂಡು ಗುಲ್ಲುನು ಒಂಜಿ ಉಟ್ಟು ಎಂಕ್ಲು ಜನ ಜಾಸ್ತಿ ಇತ್ತು ಜನ ಎಲ್ಲ ಬೆನ್ನ ಬೊಕ್ಕೊರಿ ಫ್ರೆಂಡ್ ಎಂಗ್ಲ ಅಂಜನೆಗೂ ಬಂದಿತ್ತು ಓರ ಆಯೆ ಕಂಡು ಗುಲ್ಲುನು ಯಾನ್ ನಾಡ್ನ ಓರ ಯಾನ್ ಕಂಡು ಗುಲ್ಲುನು ಆಯನ ನಾಡ್ನು ಆಯನ ನಾಡ್ನು ಅಂಚೆ ಇತ್ತು ಅಂಚನೆ ಒಂದಿತ್ತಂಡು ಒಂಜಿ 2-3 ಸರಿ ಗೊಬ್ಬುದು ಆಯ್ ಕಂಡು ಕುಲರ್ ಯಾನ್ ನಾಡ್ರ ಆಯ್ ಕಂಡು ಕುಲದ ನಾಡ್ರ ನಾಡಿಯ ಇಡೀ ಬಲ್ಲೆ ಆಯ್ತು ಪುರ ಗುಡ್ಡೆ ಆಯ್ತು ಇಡೀ ಪುರ ನಾಡಿ ಬೆಜ್ಜೆನೆಯ ಏತು ನಾಂಡಲ್ಲ ಇಜ್ಜೆ ಪನ್ಪನಗೇನೆ ಇಜ್ಜೆನೆ ನಾಡ್ದು ಸಾಕಾಂಡ ನಾನು ಇಲ್ಲಡೆ ಹೋಗ್ಪೇನೆ ಸೀದಾ ಬತ್ತೇನೆ ಆಯ್ನ ಮಲ್ದನೆ ಹೋಗ್ತಾನೆ ಕಂಡು ಕುಲ್ಲದನೆ ಆಯ್ನ ಇಲ್ಲಾಗೆ ಹೋಗ್ತು ಸೀದಾ ಆಯ್ ಅಂಚೆ ಮಲ್ಪರ್ ಬಲ್ಲಿತ್ತು ನಿಜವಾದ ಗುಡ್ಡೆ ಇಡೀ ಪೂರ ತಿರುಗದೆ ಗೊತ್ತುಂಡ ಹೆಂಕ ಸೋತು ಕೊಂಡು ಯಾಲ ಸೀದಾ ಬತ್ತೆ ಆಯ್ ಪೋತು ನಿಲ್ಲಗ ಅಂಚೆ ಮಲ್ಪಲ್ಯ ನಿಕ್ಲ ಒಂಜಿ ಚೈಲ್ಡ್ಹುಡ್ ಮೆಮೊರಿ ಒಂಜಿ ಪಿಕ್ಚರ್ ದೆಪ್ಪುಲು ಎಲ್ಲೆ ಮಟ್ಟಿಡದ ಆತ ನಿಕ್ಲ ಒಂಜಿ ಏನು ಅನ್ಪರೇಕ್ ಕಾಮಿಡಿಲುಂಡು ಅಂಚನೆ ಅನ್ಯಾಯ ಜಾಸ್ತಿ ಇದು ಒಕ್ಕರ ಹೊರ ಮುರುಕುದೆ ಸುದೆಟ್ಟು ಮುರುಕುದಾರು ಅವೇ ಎಂಚ ಗೊತ್ತುಂಡ ಅಪ್ಪ ಮಸ್ತ್ ಜನ ಮೀನು ಮುಲ್ ಡ್ಯಾಮ್ ಉಂಡತ್ತ ಎಂಕಲ್ ಅಲ್ಪ ಅರೆಗಲಡು ಪೂರ ಡ್ಯಾಮ್ ಬ್ಲಾಕ್ ಮಲ್ಪೇರ್ ನೀ ಅವು ಪಂಡ ನೀರು ಕಾರ್ಲ ಬೋಪುನ ಐಟ್ ಅಮ್ಮ ಪೂರ ಕುಂಟಳದರ ಪೂರ ಜಾಸ್ತಿ ಸುದೆಕ್ಕೆ ಬೋಪೇದು ಅಡೆಗೆ ಬೋಪೆ ಅಪ್ಪ ಮಸ್ತ್ ಜನ ಬರ್ಪೇದ್ರು ಅಗ್ಲೇ ಪೂರ ಮೀಂದರ್ ಗೊತ್ತು ಹೆಂಗ್ ಮೀಂದರ್ ಯಾನ್ಲ ಪೋತು ಸೀದಾ ಪೋದು ಮುರ್ಕುದೆ 2-3 ಸರಿ ನೀರು ಪರ್ತೆ ಇಜ್ಜಿ ಮುಖಮ್ಮ ಹೋಯ್ತು ಬಾಡಿಯರು ನೈಟ್ ಒಂಜಿ ಬದುಕೆ ಈರ್ ಪನ್ನ ನೆನಪಂಡ ಎನ್ನಕ್ಕಲ ಮೀಂದರ್ ಎಂಕ್ಲೆಲ್ಲ ಮೀಂದರ್ ಗೊತ್ತು ಜೊತೆಯ ಈ ಅನ್ನ ನಟ್ಟುಗುಂಡತ ಇಲ್ಲ ಕಲ್ಪ ತೋಡುಂಡತ ಅಂಡ್ ಮೀಂದರ್ ಬೋತು ಮೀಂದರ್ ಓಲ್ ಮೀಂದರ್ ಅಪ್ಪುಂಡು ಯಾ ಮುರ್ಕುದಿಯ ಬಂಜಿ ಮೋನೆ ಪುರ ನೀರ್ ಬೋದು ಬಾತ್ ಬೋದಿತ್ತು ಓಡಿಗೆ ಸೈಕಲ್ ಒಂದ್ಸರಿ ಬೂಡ್ದೆ ಮಸ್ತ್ ಪೆಟ್ಟಾದಿತ್ತಂಡು ಪೆತ್ತೆ ಕಾಂಕ್ರೀಟ್ ರೋಡ್ ಆತಂಡು ಸೈಕಲ್ ಹೊರದೆತ್ತ ಒಂದ ಇಟ್ಟು ಬೂರ್ದು ಕಾರ್ ಪೂರ ಗರಿದು ಐಕ್ ತಾರ ಇದ್ದ ನೀರುಂಡತ ಬೆಚ್ಚೆ ಮಲ್ತು ಪಾಡ್ಬೇರತ್ತ ಅವು ಪೂರ ಪಾಡ್ದು ಅಬ್ಬೋ ಅವು ಕಾರ್ ಪೂರ ಗರಿದು ಏತು ಪೆಟ್ಟಾತಂಡು ಐದು ಬೊಕ್ಕರ ಬೆಚ್ಚ ನೀರು ಪಣ ಮಾಮಿ ಬೆಚ್ಚ ನೀರು ಅಪ್ಪ ಎಂಕ್ ಎಲ್ಲಿ ಚಳಿ ಜಾಸ್ತಿ ಎಂಕ್ ಬೊಲ್ಪುಕು ಪಜೆರ್ದು ಅಕ್ಕಿ ಬೆಟ್ಟಕ್ಕೆ ದಿಕ್ಕೆಲ್ಡ ದಿಕ್ಕೆದ ಎದುರು ಕುಲ್ಲುನು ದಿಕ್ಕೆದ ಎದುರು ಕುಲ್ಲು ನೀ ದಿಕ್ಕೆಲ್ಡ ಹತ್ತು ಅವಂಜೂರು ಮಿಸ್ ಆಯ್ನಿ ಮಾರೆ ಒಂಚೂರು ಅಡ್ಜಸ್ಟ್ ಮಾಡ್ತಾನ ಪೋಡು ಎದುರು ಕುಲ್ನಾಗ ಅವೇ ನೀರು ದೊಂಡತ್ತ ಬೆಚ್ಚ ನೀರು ಪಲ್ಟಿ ಆಯ್ನಿ ಪಲ್ಟಿ ಅದು ಮಾರೆ ನೀರು ಒಡಿ ಪನಾರ ಅಂದಿನ ಜಾಗ ಪೂರ ಕರಂಚಿದು ಇದಿತ್ತು ಮಲ್ಲ ಆಯ್ಕೆನ ಒಂತೇರು ಬಬುಲ್ ಬರ್ಪುಂಡತ್ತ ಈ ತೆಲ್ಪ ಅಪಗ್ಯಾನ ಆಯ್ತು ರಡ್ನೆಡ ಮೂಜಿ ನಡ್ದ ನೆತ್ತೆ ಲಕ್ಕದು ನೆಜ್ಜಿಯ ನೀರು ಅವು ಅಡ್ಡ ಬೂರ್ದು ನೀರ್ದ ಅಡ್ಡ ಬೂರ್ದು ನೀರು ಒಡ್ಡೊಂದು ಬರ್ತೇನೆ ಲಕ್ಕದು ನಂಗೆ ಗೊತ್ತೇಜ್ಜಿ ಆತ್ಲ ಚಳಿ ಪೆದ್ದೆ ಹತ್ತಿ ಚಳಿ ಯಬ್ಬ ಅವು ಪೋತು 2-3 ತಿಂಗಳು ಹೆಂಗೆ ಕುಲ್ಲಾರ್ಲೆಜ್ಜಿ ಜೆಪ್ಪಾರ್ಲೆಜ್ಜಿ ಹೆಂಚಿನ ಒಂದೇ ಸೈಡ್ ಜೆಪ್ಪುಡು ಫುಲ್ಲು ಬೆಚ್ಚ ನೀರು ಬೂಡ್ದು ಹಬ್ಬ ಒಂಜಿ 2-3 ತಿಂಗಳು ದೇವರೇನೆ ಆ ಬೆಚ್ಚ ನೀರು ಉರಿ ತಡೆತ ನಡೆ ಮಾರೆ
ಎಂಕ್ಲೆ ಪುರ ಅಂಚ ಇಜ್ಜಂದ ಬಂಡ ಏನು ಓದುಂಡ ಎಂಕ್ಲ ಅಜ್ಜಿಲ್ಲ ಅಡಿತ್ತನದ ಎಂಕ್ಲ ಇಲ್ಲ ಸಾಧಾರಣ ಮೂಜಿ ಜೋಕುಲೆ ಗಂಚ ಆತಂಡು ಪೊತ್ತುದುನ ಮೂಜಿ ಜೋಕುಲು ಉಲ್ಲೇರು ಅಂದ ಪೊತ್ತುದುನ ಮೂಜಿ ಜೋಕುಲೆ ಎಂಕ್ಲೆ ಪುರ ಏನು ಓದುಂಡ ಎಂಕ್ಲೆ ಪುರ ಇಲ್ಲ ನಾನು 2 ಜನ ಜೋಕುಲು ಉಲ್ಲೇರು ಯಾನೂರಿ ಮೂಜಿ ಎಂಕ್ಲೆ ಬಂಡ ಏನು ಓದುಂಡ ಇಲ್ಲ ಅಡಿತ್ತಜ ಎಂಕ್ಲ ಅಜ್ಜಿಲ್ಲ ಅಡಿತ್ತನ ಚಿಕ್ಕಮ್ಮಗಪ್ಪ ಮದ್ಮೆ ಆದಿಜಾಂಡೆ ಅನ್ ಚಿಕ್ಕಮ್ಮನಲ್ಲಿ ಇತ್ತನು ಏನ ಅಮ್ಮ ಅಂಗನವಾಡಿ ಅವಳೆ ಬಿಡ್ತುನು ಅಮ್ಮ ಬತ್ತೇರ್ನಲ್ಲ ಏನು ಓದುಂಡ ಯಾನು ಅಮ್ಮನ ಬೇರಿ ಪತ್ತು ಬೆಂಡದು ಕೊಟ್ಟೆ ಉಂಡತ್ತ ಬೆಂದು ಕಿದತ ಕೊಟ್ಟೆ ಆಯ್ತು ಬರ ತಪ್ಪದುಗಳು ಹಿಂತಿರುಗಿ ಇತ್ತೆ ಬಂದ್ಬೇರ ಅಮ್ಮ ನಾನು ಬರ್ಪೇದೆ ಅವ್ರ ನಿಂಗೆ ವಿಷಯನೇ ಗೊತ್ತಿಜ್ಜಂಡು ಏನು ಅಜ್ಜಿ ಎಲ್ಪರತ್ತ ಅಂಗನವಾಡಿದ ಅಂಚ ಎಲ್ಪರ್ ಬೇಲೆ ಬಂದಿತ್ತಿರತ್ತ ಅಂಚ ಅಜ್ಜಿ ಮಾಮಿ ಪುರ ನೆಡ್ಡೆ ಮಂತ ಒಂದಿತ್ತೇರು ಬಕ್ಕ ಹೆಂಗೆ ನಾವು 3 ಜನ ಲತ್ತೀವಿ ಹಾಸ್ಟೆಲ್ ಇತ್ತು ಜಾಸ್ತಿ ಬರ್ಚಾ ಹಾಸ್ಟೆಲ್ ಇತ್ತು ಇಲ್ಲ ಕೈತಲ್ಲಿತ್ತು ಅಮ್ಮನ ಕೈತಲ್ಲಿತ್ತು ಬಾರಿ ಕಡಿಮೆ ಅಪ್ಪ ಅಮ್ಮನ 3 ಜನ ಅಲ್ಲ ಎಂಕ್ಲು 3 ಜನ 4 ಜನ ಅಲ್ಲ ಕೈತಲ್ಲಿತ್ತು ನಾವು ಕಡಿಮೆ ಇಲ್ಲ ಇಪ್ಪ ರಚಿತ ಬರ್ಪೇದತ್ತ ಒಂಜಿನ ಏನಂದ ಅವು ಬೂರು ಪುರ ಇಪ್ಪನತೆ ಐಟಿನ ಪಾಲೆದ ಆಯ್ತು ಬೂರು ಬರ್ಪ ಮತ್ತ ಆಲದ ಮರಟ್ಟುಂಡತ್ತ ಅವು ನೇಲರ ಕಲ್ತಿನಿಯ ಅನ್ನ ಒಟ್ಟು ನೇಲರ ಕಲ್ತಿನಿ ಇಲ್ಲಡೆ ಪುಂಡು ಅಮ್ಮನ ಎರ್ಪೇರೆ ಅಪ್ಪ ಎಲ್ಲಿತ್ತೇಯ ಎಂಕ್ಲೆ ಪುರ ಆತ ಒಂದು ಇಜ್ಜಾಂಡು ಬೂರ್ದು ಮಾರ ಬೆರಿಕು ಕಾರ್ಗೆ ಎರೆ ಬೋಡು ಗಾಯ ಅಪುರ ಮರ ಪರ ಸತ್ಯನ ಬೊಕ್ಕರ ಏನಾರ ಬೂರ್ದೆ ಮುಲ್ಪ ಎನ್ನ ಕೈ ಪುರ ಕಟ್ಟಾದಿತ್ತಂದು ಕೈ ಕಟ್ಟದಿತ್ತಂಡ ಇತ್ತಲಿರೆ ಚಳಿ ಜೋರುಂಡ ಚಳಿ ಕಡಿಮೆ ಚಳಿ ಇಜ್ಜಿ ಅವು ಬೆಚ್ಚ ನೀರು ಬೂರಿ ಬೊಕ್ಕ ಚಳಿ ಕಡಿಮೆ ಆಗ್ತಂಡು ಈ ತೆಲ್ಪ ಎನ್ನ ಪರಿಸ್ಥಿತಿ ಅಪ್ಪಗ ಬೆಚ್ಚ ನೀರ್ದ ದೇವರನೆ ಅಂದಿ ಅಪ್ಪು ಇರ್ತ ಪನ್ಪೆಂತ ಮಾತೆರೆಗ್ಲ ಬೊಕ್ಕ ಬೊಕ್ಕ ಚಳಿ ಮುಗ್ಗಿಂಡೆ ಎನ್ನ ಚಳಿ ಮುಗ್ಗಿಂದೆ ಬೊಕ್ಕ ಚಳಿಗೆ ಏನ್ ಗುಡ್ ಬೈ ಪಂಡೆ ಅಂಡ ಇತ್ತೆವಲ್ಲ ಅವ್ರ ಚಳಿ ಉಂಡು ಇತ್ತೆ ಬೋರ್ಚಿ ಇತ್ತೆ ಪೋಪುಜಿ ಸುತ್ತಡೆಗೆ ಬೊಕ್ಕ ಏನು ಹೊರ ಬೂರ್ದೇನೆ ಅವೆ ಕೈ ಹೊರ ಕಟ್ಟಾದಿತ್ತಂದು ಐದು ಬೊಕ್ಕ ಒಂಜಿನ 2 ನ್ಯಾಂಡು 3 ನ್ಯಾಂಡು ಬೊಕ್ಕ ಕೆಲವು ನೆನ್ಪಿಜ್ಜಿ ನೆನ್ಪಿತ್ ನಾ ಪೂರ ಪಂಡೆ ಅತ್ತ ಬೊಕ್ಕ ಏನದ್ನ ಶಾಲೆಗೆ ಒಂದು ಮುಲ್ತೆ ಪೊಂತಾರ ಅಲ್ಲ ಇಂಚ ಬೇತೆ ಶಾಲೆಗೆ ಮುಲ್ತೆ ಪೋಂದಿತ್ತನು ಮುಲ್ತೆ ಪೊಂತಾರ ಏನ ಗಾಡಿ ಬುರಿ ಒಂಜಿನ ಹಿಡ್ದು ಅಂಗನವಾಡಿ ಹಿಡ್ದು 10th ಮುಟ್ಟ ಮುಲ್ತೆ ಪೋಂದಿತ್ತನು ಈಗ ಶಾಲೆ ಮುಟ್ಟುಂಡ ಶಾಲೆ ಮುಟ್ಟುಂಡ ನಡಪರೆಪ್ಪನು ಒಂತ ಇಪ್ಪು ನಂಗ್ಲೆ ದೂರ ಅಂಗನವಾಡಿಲ ಮುಟ್ಟುಂಡು 10th ಮುಟ್ಟ ಮೂಲೆ ಇತ್ತೆ ಬೊಕ್ಕ ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ಗೆ ಬೇತೆನ್ ಜಿಲ್ಲಾಡ್ದು ಪೋಯಿನಿ ನಮ್ಮ ಮಾಮನಲ್ದು ಪೋಯಿನಿ ಎಂಕ್ಲು ಪುರ ಹಾಸ್ಟೆಲ್ ಅತ್ತೆ ಎಂಕ್ಲೆ ಏಪಲ ಹಾಸ್ಟೆಲ್ ಇವಾಗ ಮಾಂತೆರೆ 4 ಜನಕ್ಲು ಹಾಸ್ಟೆಲ್ ಇತ್ತು ನಂಗೆ ಜಾಸ್ತಿ ಬೊಕ್ಕ ಸೈಕಲ್ ಹಿಡ್ದು ಬೂಡ್ನ ಪಂಡೆ ಬೊಕ್ಕ ದಾದ ಪಂಡ ಬೊಕ್ಕ ಅಂಚ ಮಲ್ಲ ಒಂದು ಬೊಕ್ಕ ಕೆಲ ಪನ್ಪಂಡ ಅವ್ರ ಸ್ಟೋರಿ ಬೇತೆ ಒಂದು ಚೈಲ್ಡ್ಹುಡ್ ಮಾತ್ರ ಬೊಕ್ಕದ ಕೆಲವು ಬೇತೇನೆ ಸ್ಟೋರಿ ಉಂಡು ಒಂಜಿ ನನ್ನ ಬೇತೇನೆ ಪನ್ಕ ಏ ಪಂಡಲ್ಲ ಅವು ಬೇತೇನೆ ಪನ್ಕ ಅವು ಇತ್ತೆ ನೆಟ್ಟು ಕೊಡ್ತಿ ಏನ ಚೈಲ್ಡ್ಹುಡ್ ಪಂಡ ಯಾನೆ ಅವಿ ಒಂಜಿ ಅಂಗನವಾಡಿ ಹಿಡ್ದು ಪೋಯಿನೇ ಸೆಕೆಂಡ್ ಪಿ ಯು ಸಿ ಮುಟ್ಟ ಪೋತೆ ಸೆಕೆಂಡ್ ಪಿ ಯು ಸಿ ಪೂರ ಏನ್ ಮೂಲತ್ತು ಏನ ಮಾಮನಲ್ತು ಪೋಂದಿತ್ತೇನೆ ಅಂದಿತ್ತು ಸೆಕೆಂಡ್ ಪಿ ಯು ಸಿ ಉಂಟು ಪೋತಾರೆ ಜಾಬ್ ಊದಲ್ಲ ಅರ್ಜಿ ಪೂರ ಪಾಡಜಾರ ಜಾಬ್ ಅಜ್ಜಿ ಪಾಡ್ದು ಜಾನ್ ಪಂಡ ಇಲ್ಲಡು ಪಂಡ ಏರ್ಲ ಇಜ್ಜಾತ ಪಪ್ಪಲ 2 ಜನ ಇತ್ತಾನೆ ಕ್ಯಾನು ಅಂಚೆ ಬ್ಯಾಂಗ್ಳೂರ್ ಪೂರ ಪೋದಿತ್ತೆ ಬ್ಯಾಂಗ್ಳೂರ್ ಪೋತಾರ ಬ್ಯಾಂಗ್ಳೂರ್ ಒಂಜಿ 16 ದಿನ ಇತ್ತೆ ಅಂದೆ ಯಾನು ಎನ್ನ ಡ್ಯೂಟಿ ಪೂರ ಅಂಚನೆ ಬ್ಯಾಂಗ್ಳೂರ್ ಒಂಜಿ 16 ದಿನ ಇತ್ತೆ ಬೊಕ್ಕ ಮುರಾನ್ ಇಂಚಪ್ಪ ಕೂಡ ಪೋದು ಬತ್ತೆ ವಿಡಿಯೋ ಪಾಡ್ದು ನೋಡತ್ತ ಪಿಂಚಪ್ಪ ಪೋದು ಬತ್ತನು ಬೊಕ್ಕ ದುಮ್ಮಂಜಿ 13 ದಿನ ಇತ್ತೆ ಬ್ಯಾಂಗ್ಳೂರ್ ಅಂತ ತಿರ್ಗಿನಿ ಐಟ್ರು ಒಂಜೆ ಇತ್ತು 4-5 ದಿನ ಡ್ಯೂಟಿ ಮಾಲ್ದೆ ಎಪ್ಪಡು ನೆಟ್ ವಿಡಿಯೋ ಕಾನ್ ಕಂಪೆಂಡ್ ಇತ್ತು ಎಂಗ್ಲೆ ಫ್ರಿಡ್ಜ್ ಪೈಂಟಿಂಗ್ ಇತ್ತು ಫ್ರಿಡ್ಜ್ ಪೈಂಟಿಂಗ್ ಇತ್ತು ಅಂಚ ಪೈಂಟಿಂಗ್ ಎಂಕ್ ಬ್ರಷ್ ಪೂರ ಕೊರ್ಜೆ ಅಂಚ ನನ್ನ ಆಪುಜಿಂದ ಬುರ್ದು ಬತ್ತೆ ಕೂಲೆಕ್ನ ಬ್ರಷ್ ಬಂಡ ಎರಡು ಒಂಜೆ ಇತ್ತನು ಮುಲ್ತೆ ಕೊನೊತ್ತನು ನಾನು ಫಸ್ಟ್ ಅದಾತು ಪೂರ ಗೊತ್ತು ಜಾತ ಅರ್ಜಿ ಮಿನಿ ಪಾಡ್ಜಾರ ಏನಕ್ಲ ಜಾಬ್ ಮಿನಿ ಜಾಬ್ ಗೋಯ್ಕ್ಲ ಅರ್ಜಿ ಪಾಡ್ದು ಜಾನ್ ಮಗ ಏನು ಐ ಟಿ ಮಿನಿ ಮಲ್ದಾರ ಐ ಟಿ ಐ ಒಂಜಿ ತಿಂಗಳು ಮಲ್ದೆ ಬಡೆ ಬಂಜರಂಡ ಒಂಜಿ ತಿಂಗಳು ಐ ಟಿ ಐ ಮಲ್ದೆ ಎನ್ನ ಪೂರ ಆತೆ ಸಿಂಪಲ್ ಯಾನ್ ಕರೆಕ್ಟ್ ಪೋಯ್ನಿ ಬಂಡ ಅಂಗನವಾಡಿಗೆ 10 ದಿನ ಬೊಕ್ಕ ಒಂಜಿನ ಹಿಡ್ದು ಸೆಕೆಂಡ್ ಪಿ ಯು ಸಿ ಮುಟ್ಟ ಕರೆಕ್ಟ್ ಪೋತೆ ದಾಲ ಮಿಸ್ಟೇಕ್ ಇಜ್ಜಿ ಎಂಕೊಂಚೂರು ಗಣಿತ ಒಂಚೂರು ಕಷ್ಟ ಆಪೇದಂಡು ಅಂಡ್ ಎಂಕುಲು ಒಂಜಿ ಸಾರು ಉಲ್ಲೇರು ಆರು ಇತ್ತೆಲ್ಲ ಉಲ್ಲೇರು ಇತ್ತೆಲ್ಲ ತಿಕ್ಕುವೇರು ಆರು ಕಲ್ಪ ಎರಡ್ಡೆ ಅಂಚ ಒಂಜಿ ಮಿತ್ತು ಬೂರ್ಯ ಓಕೆ ಸಲ್ಸಿಡ್ ಪೆಟ್ಟದ ಬರ್ಸ ಭಯಂಕರ
ರಿಸಲ್ಟ್ ಪೊಡಿ ಆಯ್ನೆ ಆಗ್ತದೆ ವಾ ಕ್ಲಾಸ್ಗಳ ಪೊಡಿ ಕೊಂಚಿ ಅನ್ನದ ಅದು ಬಂದು ಇಷ್ಟಪಟ್ಟ ನಿಕ್ಲು ಪೊಂದಿತ್ತದ ಶಾಲೆಗೆ ಎಂಕ್ಲು ಪೊಂದಿಪ್ಪು ಮನಸ್ಸು ಬರುತ್ತೆ ಆಲಿಜ್ಜಿ ಸೈಕಲ್ ತಿಕ್ಕಿ ಎತ್ತಿಜ್ಜಿ ನಿಕ್ಲು ಪೊಂದಿಪ್ಪು ಸೈಕಲ್ ತಿಕ್ಕಿದ್ದು ನಾವು ಎಂಗ್ಲು ಸೈಕಲ್ ತಿಕ್ಕುದಿತ್ತು ದಾಲಿಜ್ಜಿ ಎಂಗ್ಲಿ ಶಾಲೆ ಪೊನ್ನ ಇತ್ತ ಜೋಕ್ಲಿಗೆ ಏತು ಪುರುಂಡಿ ಕೆತ್ತಿಗೆ ಕೆತ್ತಿ ಬನ್ಪೇರಿ ಕೆತ್ತಿ ಉಂಡಿಗೆ ಶಾಲೆಡು ಎಂಗ್ಲು ಪೋನ ಮಣ್ಣಂಗೆ ಗಟ್ಟಿಲಿ ಇಜ್ಜಾಂಡು ಫಸ್ಟ್ ಇಯರ್ ಅಂಡ್ ಸೆಕೆಂಡ್ ಇಯರ್ ಅಂಡ್ ಅಪ್ಪ ಒಂಚೂರು ಡಲ್ ಆಯ ಮಾರೆ ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ ಲವ್ ಇತ್ತು ಮಿನಿ ಒಂಚೂರು ಬರಿ ತಿತ್ತುಂಡು ಓಕೆ ಏನು ನೋಡಪ್ಪನ ಲವ್ ಇತ್ತುಂಡಾ ಇಜ್ಜ ಬಂದ ತೋಟರ್ ಗಮ್ಮತ್ ಗಿಂಚ ಗಮ್ಮತ್ ಲವ್ ಟೈಮ್ ಪಾಸ್ ಲವ್ ಓಕೆ ಟೈಮ್ ಪಾಸ್ ಲವ್ ಅರ್ನ ಮ್ಯಾರೇಜ್ ಮಿನಿ ಆವಡುದು ಮನಸ್ಸು ಅವು ಮ್ಯಾರೇಜ್ ಮುಟ್ಟ ಪೋತುಚಿ ಮಾರೆ ಎಂಚಿನ ಗಿಫ್ಟ್ ಅವು ಮ್ಯಾರೇಜ್ ಮುಟ್ಟದ ಅವು ಗಿಫ್ಟ್ ದ ಪೂರಾತೆ ಅವು ಒಂಚೂರು ಇತ್ತುಂಡ ಅತ್ತೆ ಆಟೋಗ್ರಾಫ್ ಪೂರ ಅವು ಮಾಮೂಲಿ ಅವು ಕಾಲೇಜ್ ಇತ್ತು ನಾನು ಇತ್ತ ಆಟೋಗ್ರಾಫ್ ಏರ್ ಮಲ್ಪೇರೆ ಮಲ್ಪೇರದ ಗೊತ್ತುಜ್ಜಿ ಇತ್ತು ಏರ್ ಆಟೋಗ್ರಾಫ್ ಮಲ್ಪೇರೆ ಆ ಪೂರ ಸ್ಟೋರಿ ಪಂಡ ಬೊಕ್ಕ ಅಲ್ಲಲ್ಲ ತುಯ್ಯಲ್ಡ ಮಾರೆ ಏರ್ ಅಂಚೆ ಬನ್ನುವಲು ಪುದಾರ್ ಬಂದ್ ಜಾಂಡ ಅಲ್ಲಿ ತುಯ್ಯಲ್ಡಲ್ಲ ನೆನಪು ಹೊಡಿತ್ತೆ ನೆನಪರುಡ ಮಲ್ಲೆ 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 ಇಜ್ಜಿ ಜಾತಿ ಬೊಕ್ಕ ಇದಲ್ಲ ಪನರ ಅತ್ತ ಪಟ ಎತ್ತುಂಡತ್ತ ಪಟ ಪೂರ ಅವು ಬೊಕ್ಕ ಐತೆ ಎನ್ನುವಲ್ದೆ ಏನ ಪೂರ ಓಲ್ದಿತ್ತನ ಗೊತ್ತುಜ್ಜಿ ಅತ್ತ ಜಪಾನ್ ಅತ್ತೆ ಪನ್ನಿ ಪಟ ಎತ್ತುನತ್ತ ಬಾರಿ ಆಟೋಗ್ರಾಫ್ ಫೀಲಿಂಗ್ಸ್ ಬರೀತನತ್ತ ಅವು ಇಪ್ಪು ಫೀಲಿಂಗ್ಸ್ ಬಾರಿ ಇತ್ತು ಬುಡ್ದುವರ್ಪು ಫೀಲಿಂಗ್ಸ್ ಅಲ್ಲ ಅವು ಮಾತ್ರ ಇತ್ತು ನನ್ನೆ ಮಾಮೂಲಿ ಅವು ಮಾಮೂಲಿ ಅವು ಕಾಲೇಜ್ ಎಂಡನಾಗ ಫೀಲಿಂಗ್ಸ್ ಪೂರ ಇಪ್ಪುಂಡು ಅಂಚೆ ಇತ್ತು ಒಟ್ಟು ಕ್ಲೋಸ್ ಫ್ರೆಂಡ್ಸ್ ಪೂರ ಇತ್ತು ಅಂಚ ಫೀಲಿಂಗ್ಸ್ ಮಾತ್ರ ಇಪ್ಪುಂಡತ್ತ ಇರಿ ಚುಚೂರು ಇತ್ತು ಲವ್ ಮಲ್ದೆ ಬಂಡಾರು ಪ್ರಿನ್ಸಿಪ್ ಲವ್ ಚುಚೂರು ಚುಚೂರು ಲವ್ ಅಂಚ ಮ್ಯಾರೇಜ್ ಯಾವಡು ಅಂದಾನೆ ಮನಸ್ಸು ಪೂರ ಕಾಲೇಜ್ ಇತ್ತಂಡ ಅನ್ನ ಮನಸ್ಸು ಜಾತಿ ಬೇತೆ ಪೂರ ನಮ್ಮ ಕಾಸ್ಟ್ ಪೂರ ಬೇತೆ ಕಾಸ್ಟ್ ಬೇತಂಡಿ ತಾಪೆರತ ಅವು ಇತ್ತೆ ಬೇರೆ ಏನಪ್ಪಾಗ ಆಗ್ತದ ಇತ್ತೆ ಆಪುಂಡ ಏನಪ್ಪಾಗ ಆಗ್ತದ ಇತ್ತೆಂಡ ಆತು ಮಾರ್ರೆ ಆತ ರಡ್ಡು ಜೋಕ್ಲಿ ಇಪ್ಪ ಮಾರ್ರೆ ಈ ಪೋಚಿ ಬೆಟ್ಟಿ ಆತು ನಿನಾಲ ಏನಿತ್ತದು ಏರೆ ಅಲ್ಲೆಗ ಇರೇನ ಅಂಗನ ಅಲ್ಲಿ ಮಾತನೇ ತಿಕ್ಕಿಜೋಲ್ ಮಾರೆ ಎಂಗ ಮೀಟ್ ಪಂಡದ ಮೊಬೈಲ್ ಅಂಗಡಿ ಇತ್ತೇರಿ ಅಂದ ದುಂಬು ಒಂಜಿಗೋಡ್ ಮೊಬೈಲ್ ಅಂಗಡಿ ಇತ್ತಲ್ಲಪ್ಪ ಮ್ಯಾರೇಜ್ ಆತು ಜಲೆಗ್ ಪಾತೇರಿಯಾರ ಅಪ್ಪಗಾಲ ಸೇ ಪೂರ ಚೇಂಜ್ ಆದಿತ್ತು ದುಂಬದೆಲ್ಲ ಕಿತ್ತಿಜೋಲ್ ನಾನು ಪಾತೇರಿಗೆ ಅದು ಇತ್ತೆ ಮ್ಯಾರೇಜ್ ಆಗ್ಬೇಕು ತಿಕ್ಕಿಜೋಲ್ ಅಲ್ಲಿ ಅಲ್ಲಿ ಒಳ್ಳೆ ಮ್ಯಾರೇಜ್ ಆತನು ಎಂಚಿನ ಅಂದ್ಲ ಗೊತ್ತುಜಿ ಅತ್ತ ಇತ್ತೆ ತೂಂಡಂಜ ಫ್ರೆಂಡ್ಶಿಪ್ ದುಂಬ ಚುಚು ನೆನಪ ಅದೆಲ್ಲ ವಿಡಿಯೋ ತೂಳ್ದ ನೆನಪಾವು ತೂಪಿಯದು ಹಾಗೆ ಗ್ಯಾರಂಟಿ ನಮ್ಮನ ಕೆಲವು ಜನ ಪನ್ಪೇರು ಎಂಕ್ಲೊಂದು ಯೂಟ್ಯೂಬ್ ಸಬ್ಸ್ಕ್ರೈಬ್ ಮಾಡ್ಬೇಡ ಇಂಕ್ಲೊಂದು ಯೂಟ್ಯೂಬ್ ಏಜ್ ನೆಟ್ವರ್ಕ್ ತಿಕ್ಕು ಜಿಂದು ಎಂಡು ಮಲ್ಪನ ಎಂಡು ಬುಕ್ಕದಾದ ಗೊತ್ತುಂಡ ಬುಕ್ಕದಾಲ ಆತು ವಿಶೇಷ ಉಂಡು ಕೆಲವು ಪನರ ಅಂದಿನ ಸ್ಟೋರಿಲ್ ಪೂರಲ್ಲ ಆ ಪೂರ ಬೊರ್ಚಿ ಮೈನ್ ಅನ್ ಪಂಡೆ ಬುಕ್ಕದಾಲ ಎಂಕದಲ್ಲ ನೆನ್ಪು ಬರೊಂದಿಜ್ಜಿ ಮಾರೆ ಬುಕ್ಕ ಪಂಡ ಬುಕ್ಕದಾಲ ಹೆಜ್ಜೆ ಇಪ್ಪು ಇದು ಪಂಡತ ಓಕೆ ಬಾಯ್ ಟೇಕ್ ಕೇರ್ ನೋಟು ಬಾಯ್ ಒಟ್ಟು ಬನ್ಕ ಬಾಯ್ ಟೇಕ್ ಕೇರ್ ಎಲ್ಲ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗ ಬಾಯ್